ಹಾಯ್ ಹಲೋ ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ನವಿ ಕೃಷ್ಣನ್ ಯೂಟ್ಯೂಬ್ ಚಾನಲ್. ಎಸ್ ಗಂಟೆ ಒಂದು ಬತ್ತಂದು ಯಾನಿತ್ತೆ ಆಮ್ಲೆಟ್ ಮಲ್ಪೋಡುಂದುಲ್ಲೆ ವನಸ್ಸಿಗೆ ಬಲೆ ಮಲ್ಪುಗ ನಮ್ಮ ಆಮ್ಲೆಟ್ ರೆಡಿ ಮಲ್ಪುಗ. ಈ ವಿಡಿಯೋ ನಿಕುಲು ಲಾಸ್ಟ್ ಮುಟ್ಟ ತೂಲೆ ಎಲ್ಲ ಸ್ಕಿಪ್ ಮಲ್ಪೊಡ್ಚಿ ಲಾಸ್ಟ್ ಮುಟ್ಟ ತೂಲೆ ಎಡ್ಡೆ ಹಾಪುಂಡು ಆಮ್ಲೆಟ್ ರೆಸಿಪಿ ಸೂಪರ್ ಹಾಪುಂಡು ಬಲೆ ಮಲ್ಪುಗ. ಫಸ್ಟ್ ಗ್ಯಾನ್ ಒಂಜಿ ಆಮ್ಲೆಟ್ ಮಲ್ಪರೆಂದು ಒಂಜಿ ನೀರುಳ್ಳಿಂದ ತೊಂದೆ ಒಂಜಿ ಇಡೀ ನೀರುಳ್ಳಿನ ದೆನ್ ಕಟ್ ಮಲ್ಪುಗೆತ್ತೆ. ಫಸ್ಟ್ ದೆತ್ತ ಮಿತ್ತದ ಅಂಚ ಚೋಲಿ ಮಾತ ದೆಪ್ಪೋಡು, ಮಿತ್ತದ ನೀರುಳ್ಳಿದ ಚೋಲಿ ಮಾತ ದೆಪ್ಪುಗ ಫಸ್ಟ್ ಇದಕ್ಕಂದೇನು ಮಿತ್ತದ ಇಂದೇನು ಕಟ್ ಮಲ್ಪುಗ. ನೀರುಳ್ಳಿನಂದೆ ತಂದೆ ನೀರು ಚೋಲಿ ಪೂರ ಕ್ಲೀನ್ ಮಾಡ್ತದೆ. ಸಿತ್ತ ನೀರುಳ್ಳಿ ರೆಡಿ ಆತನು ರೆಡಿ ಆತನು ನೆನಿತ ಕಟ್ ಮಲ್ಪುಗ. ಇತ್ತೇನು ಖಾಲಿ ಒಂಜಿ ಲೋಟೆನ ದೆತೊನೊಂದುಲ್ಲೆ ಖಾಲಿ ಲೋಟೆ ಅಂಚೆನೆ ರಡ್ಡು ತೆತ್ತಿನ ದೆತೊನೊಂದುಲ್ಲೆ ಅಂದೆ ರಡ್ಡು ತೆತ್ತಿ ಫಸ್ಟ್ ತೆತ್ತಿನ ಒಡೆತು ಪಾಡುಗ. ಉಪ್ಪು ಪಾಡೊಂದಿಲ್ಲ ನಮ್ಮ ಕಟ್ ಮಲ್ದಿ ಒಂದಿನ ಅಂಚಿನ ನೀರುಳ್ಳಿನ ಪಾಡೊಂದಿಲ್ಲ ನೀರುಳ್ಳಿನ ಪಾಡ್ಗ ಕಟ್ ಮಲ್ದಿ ತೆಂದೇನು ಚೂರು ಮಿಕ್ಸ್ ಮಲ್ಪುಗ ಸ್ಪೂನ್ ತೊಂದೆ ಚೂರು ಮಿಕ್ಸ್ ಮಲ್ಪುಗ. ಮಂಜಲ್ದ ಪೊಡಿ ಚೂರು ಜಾಸ್ತಿ ಪಾಡೋಡು ಅಪ್ಪ ಕೊಂತ ಕಲ್ಲರ್ ಲಾಯ್ಕ್ ಬರ್ಕೊಂಡು ಟೇಸ್ಟ್ ಎಲ್ಲ ಲಾಯ್ಕ್ ಬರ್ಕೊಂಡು ಮಂಜಲ್ದ ಪೊಡಿ. ನೆಕ್ಸ್ಟ್ ಚೂರು ಪೆಪ್ಪರ್ ಪೌಡರ್ ವಾಡೊಂದಿಲ್ಲ. ನೆಕ್ಸ್ಟ್ ಚಿಲ್ಲಿ ಪೌಡರ್ ಪಾಡೊಂದಿಲ್ಲ ಚಿಲ್ಲಿ ಪೌಡರ್ ಮುಂಚಿದೋಡಿ ಖಾರ ಏತು ಬೋಡ ಹಾಕಿ ಎಸ್ ನಮ್ಮಂದೇನು ಮಿಕ್ಸ್ ಮಲ್ಪುಗ. ಜೋರಾದು ಬರ್ಸ ಬರೊಂದುಂಡು ಅಂಚಾದು ನಾನು ಪಾತೆರುನ ಕೇನುಂಡ ಸರಿ ಗೊತ್ತುಜ್ಜಿ. ಎಂದೇನು ಸರಿ ಮಿಕ್ಸ್ ಮಲ್ತೊಂದೆ ಇಂಚ ಕಲ್ಲರ್ ಇಂಚ ಬೈದುಂಡೆ ಇಂಚ ಕಲ್ಲರ್ ಬೈದುಂಡು ಇಂಚ ಕಲ್ಲರ್ ಬರೋಡು ಕರೆಕ್ಟ್ ಸರಿ ಮಿಕ್ಸ್ ಮಲ್ತೊಂದೆ. ಮತ್ತೆ ಮಲ್ಪುಗ ಬಲಿ ಅದು ಒಂದು ತವ ಗ್ಯಾಸ್ ಆನ್ ಮಲ್ಪುಗ. ಇದಕ್ಕಿತ್ತೆ ನಾನು ಚೂರು ತಾರದೆಣ್ಣೆ ಪಾಡೊಂದುಲ್ಲೆ
ತಾರೆದೆಣ್ಣೆ ಪಾಂಡ ಎಡ್ಡೆ ಟೇಸ್ಟ್ ಬರ್ತದೆ. ತಾರೆದೆಣ್ಣೆ ನ್ಯಾಚುರಲ್ ಸೂಪರ್ ಟೇಸ್ಟ್ ಬರ್ತದೆ. ಒವ್ವೆ ಆಡು ಆಮ್ಲೆಟ್ ಆದ ಹತ್ತಿನ ನಮ್ಮ ಮೀನು ಫ್ರೈ ಮಲ್ಪುನಂಡ ತಾರೆದೆಣ್ಣೆನೇ ಜಾಸ್ತಿ ಯೂಸ್ ಮಲ್ಪೊಡು. ಬಾರ್ ಲಾಯ್ಕ್ ಬರ್ತದೆ ತಾರೆದೆಣ್ಣೆ ಟೇಸ್ಟ್. ಎಣ್ಣೆ ಕಾಯಿ ಅದು ಎಣ್ಣೆ ಉಂಡು ಕಾಯ್ದುಂಡು ಪುಗೆ ಬರೋಂದುಂಡು ಮತ್ತು ನಮ್ಮ ಇತ್ತ ರೆಡಿ ಮಲ್ದಿತ್ತಿನ ತೆತ್ತಿನ ಮೈ ಪುಗ ಸುತ್ತ ಫುಲ್ಲು ಕವರ್ ಆಗೋದು. ಫುಲ್ಲು ಮುಂಚೆ ಕಾವು ಎಂದೇನು ಫುಲ್ಲು ಒಂದು ಸುತ್ತ ರೌಂಡ್ ತಿರ್ಗ ಬಂದಿದೆ. ಫುಲ್ಲು ಕವರ್ ಆಗೋದು ಮತ್ತೆ ಮತ್ತೆ ನಮ್ಮ ಆಮ್ಲೆಟ್ ರೆಡಿ ಆಗುಂದುಂಡು. ಎಸ್ ಎಂಚ ಹಾಕೊಂಡು ತೂಕ ಎಂಚ ಟೇಸ್ಟ್ ಉಪ್ಪುಂಡು. ಈ ಚಳಿಕ್ ಪೂರ ಜಾಸ್ತಿ ಈ ಮರಿಯಲ್ಲೋಡು ಬೆಚ್ಚ ಆಮ್ಲೆಟ್ ತಿಂದ ಭಾರಿ ಖುಷಿ ಆಪುನಂಚಿ ತಿಂದರೆ ಬೆಚ್ಚ ಆಮ್ಲೆಟ್. ಎಸ್ ಇದಕ್ಕಿತ್ತೇನು ಬಾಯಿ ಮುಚ್ಚಲದಿ ಒಂದು 15 ನಿಮಿಷ ಕಾಯಾಡು ಸಿತ್ತೆಂದೆತ್ತ ನಮ್ಮ ಬಾಯಿ ದೆಪ್ಪುಗ ಎಡ್ಡೆ ಬೈದಿಂದಲೇ ತಂದೇನು ತಿರ್ಗಾದ ಬಾಡ್ಗ ತಿರ್ಗಾದ ಬಾಡಿಲ್ಲ ನಮಗೆ 5 ಮಿನಿಟ್ಸ್ ಕಾಯಾಡು ಮುಚ್ಚಲದಿತ್ತು. ಎಸ್ ಇತ್ತ ನಮ್ಮ ಆಮ್ಲೆಟ್ ರೆಡಿ ಆಗ್ತುಂಡು ತುಲಿ. ಎಸ್ ನಮ್ಮ ಆಮ್ಲೆಟ್ ರೆಡಿ ಆಗ್ತುಂಡು. ಬಂದ್ ಮಲ್ಪುಗ ಆಫ್ ಮಲ್ಪುಗ ತಂದೆ ನಾನು ಒಂದು ಪ್ಲೇಟ್ಗೆ ಎತ್ತು ನಂದಿಲ್ಲ. ಎಸ್ ನಮ್ಮ ಬೆಚ್ಚ ಆಮ್ಲೆಟ್ ರೆಡಿ. ನಮ್ಮ ಬೆಚ್ಚ ಆಮ್ಲೆಟ್ ರೆಡಿ ಆತನು. ಬೆಚ್ಚ ಆಮ್ಲೆಟ್ ರೆಡಿ. ಟೇಸ್ಟ್ ಮಾಡ್ಪುಗ ಕಲ್ಲರ್ಲ ಶೋಕ್ ಬೈದಂದು ತಿಂದೇನು ಟೇಸ್ಟ್ ಮಾಡ್ಪುಗ. ಪಿದೈಡ್ ಬರ್ಸೋದಿಲ್ಲ ಬರ್ಸ ಎಡ್ಡೆ ಬರುಂದುಂಡು ಕಾಂಡೆ ಸ್ಟಾರ್ಟ್ ಆಗ್ತಾನೆ ಬರ್ಸ. ಪೂರ ಕಲಕಂಬುಲನೇ ಆತ ದಾದಂದು ದಾದಂದು ಗೊತ್ತಾಗ ಎಂಚ ಆಗ್ತದೆ ಫುಲ್ಲು ಬರ್ಸ. ಎಸ್ ಗೈಸ್ ಇನ್ನಿತ್ತ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಏರ್ಲ ಹೊಸತು ಬತ್ತಿತ್ತ ಫಸ್ಟ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನನೊಂಜಾತ್ ವೀಡಿಯೋಸ್ ದೊಟ್ಟು ಬರೋಂದುಪ್ಪೆ ಅಡೆ ಮುಟ್ಟ ತೂಂದುಪ್ಪಲೆ ನವಿ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ಮೋಕೆಪ್ಪಡು ಟಾಟಾ.